ಹಾಯ್ ಗೈಸ್, ಯಾನಿನಿ ಪಾಲಕ್ ಪಾರ್ದು ಪತ್ರೊಡೆ ಅಂತಂದುಲ್ಲ. ಬೊಕ ತೇವು ಪತ್ರೊಡೆಗ್ಲ ಪಾಲಕ್ ಪತ್ರೊಡೆಗ್ಲ ದಾಲ ಡಿಫ್ರೆನ್ಸ್ ಇಜ್ಜಿ. ತೇವು ಪಾಡುನವುಲು ಪಾಲಕ್ ಪಾಡುನು. ಓಕೆ, ನಾನು ಸ್ಟಾರ್ಟ್ ಮಲ್ಪುಗ. ಏನು ಒಂಜಿ ಗ್ಲಾಸ್ ಉರ್ಪೆಲ ಅರಿತಿತ್ತೊಂದಿತ್ತೆ. ಒಂದೇನು 4 ಗಂಟೆ ಬೊದುಲ್ರದಿದ್ದಿತ್ತೆ. ಓಕೆ, ಒಂದೇ ನಾನು ಗ್ರೈಂಡ್ ಮಲ್ಪರೆ ಪಾಡ್ಗ. ಬೊಕ ಒಂಜಿ ಹಾಫ್ ಕಪ್ ದತ್ತ ಉಲಂತರಿದೆ ತೊಂದಿತ್ತೆ. ಒಂದೇನು ಪಾಡಿತ್ತೆ. ರುಚಿಗೆ ಬೋಡಪ್ಪಿನತ್ ಉಪ್ಪು ಆ್ಯಡ್ ಮಂತೊಂದುಲ್ಲ ಇತ್ತೆ. ನೀರು ಪಾಡ್ಗನೆಕ ಜಾಸ್ತಿ ನೀರು ಪಾಡ್ರ ಬಲ್ಲಿ ಇದನ್ನ ಪತ್ತವ್ರಿಗೆ ಬಂಗ ಇಟ್ಟು ಸಣ್ಣ ಅಂಡ ಯಾವು ತೆಪ್ಪುಗ. ಓಕೆ, ಪಾಲಕನ ವಾಶ್ ಮಾಡ್ತಾ ತೊಂದೆ ಮತ್ತೆ ಸಣ್ಣ ಮುಳ್ಕೈನ ಓಕೆ, ನಾನು ಒಂದೇನು ಪಾರ್ದು ಮಿಕ್ಸ್ ಮಲ್ಪುಗ. ಅದಕ್ಕೆ ಭಾರತದ ಬಾಳ್ಪ ಒಂದಿಲ್ಲ. ಭಾರತದೇನು ಬಾಳ್ಪ ಅಂದಾಡ ನಾನು ಒಂಚೂರು ವಾಶ್ ಮಾಡ್ಕೊಂಡೇನ ಸೋಪ್ ಮಾಡ್ತದ. ಪತ್ತಾಗ ಓಕೆ, ನೀರು ಬೆಚ್ಚಗಿದೀಯ. ನಾನು ಒಂದೊಂದು ದೀಕ ಪತ್ತದಿನ ಓಕೆ. 20 ಮಿನಿಟ್ಸ್ ಬೇರೆ ದಿಕ್ಕ ನಮ್ಮ ಗಟ್ಟಿನ ಸಣ್ಣ ನಾನು ಆಫ್ ಮಾಡ್ತದ. ಚಪ್ಪೆ ಎರೆದಿದ್ದೆ ನಾನು ಕಟ್ ಮಾಡ್ಪುಗ. ಓಕೆ, ಎಲ್ಲಿಯ ಮಂತ್ ಚಾಪ್ ಮಂತನ ಒಂಚೂರು ಟೇಸ್ಟ್ ಇಟ್ಕೊಂಡು ಮಲ್ಲ ಕಟ್ ಮಾಡ್ತಾನೆ ಆಯ್ತು. ಓಕೆ, ಕಟ್ ಮಲ್ತಾಂಡ
ಓಕೆ ನೆಕ್ಕಿತ್ತ ಮಸಾಲ ರೆಡಿ ಮಾಡ್ಬೋಗ ಮಸಾಲಾಗ ಒಂಜಿ ಒಂಜಿ 7 ಮುಂಚಿ ಪಾಡೋದಿಲ್ಲ ಒಂಚೂರು ಕೊತ್ತಂಬರಿ ಒಂಚೂರು ಜೀರಿಗೆ ಇದು ಸಮ ಕೊತ್ಕೊಡು ಸಾಮಾನು ಪೊತ್ತುದೇನೋ ಪಾಡ್ದನ ನೆಕ್ಸ್ಟ್ ತಾರಾಯಿ ಪಾಡ್ಗ ಅರ್ಧ ಗಡಿ ಒಂಚೂರು ಪುಳಿ ಪಾಡೊಂದುಲ್ಲ ಚೂರು ನೀರುಳ್ಳಿ ಕೊಂಚಿ 4 ಬೆಳ್ಳುಳ್ಳಿ ಪಾಡ್ಗ ಒಂಜಿ ಚೂರು ಮಂಜೋಲು ಸಣ್ಣ ಕಡೆಗ ಒಮ್ಮೆ ಓಕೆ ಇತ್ತ ಮಸಾಲ ರೆಡಿ ಆಂಡ್ ಎಣ್ಣೆ ಪಾಡ್ಗ ಚೂರು ಸಾಸಿವೆ ಪಾಡೊಂದುಲ್ಲ ಒಗ್ಗರಣೆಗ ಸಾಸಿವೆ ಪುಡ ಒಂದು ಬತ್ತಲು ಇತ್ತ ಬೆಳ್ಳುಳ್ಳಿ ಪಾಡ್ಗ ಬೇಸೊಪ್ಪು ಪಾಡ್ಗ ನೀರುಳ್ಳಿ ಪಾಡ್ದ ಚೂರು ಒಂದು ಎಡ್ಡೆ ಫ್ರೈ ಆಗುದು ನೀರುಳ್ಳಿ ಜಾಸ್ತಿ ಫ್ರೈ ಅಜ್ಜಿಂದ ಬೇಗ ಪರಾಂಗ್ ಆಯ್ತಾ ಓಕೆ ಅಂತ ಅರೆಪ್ಪು ಕೊಟ್ಟು ಕಣಕ್ಕ ಇತ್ತಂದ್ರೆ ಯಾವ ಜಾಸ್ತಿ ನೀರು ಕೊಚ್ಚಿ ಚೂರು ಉಪ್ಪು ಬಡ್ಗ ಒಂಚೂರು ಬೆಲ್ಲ ಪಾಡೋಡು ರುಚಿಗೆ ತಕ್ಕ ಓಕೆ ಅರೆಪ ಬೇಯ್ತಂಡಿತ್ತೆ ನೆಕ್ ಗಟ್ಟೆನ ಆ್ಯಡ್ ಮಾಡ್ಬೋಗ ಓಕೆ ಕೊಂಚೊಂದು ಬತ್ತಲ್ಲ ಎಡ್ಡೆ ಇದು ದಪ್ಪ ಅಂಡ ಯಾವು ಓಕೆ ಓಕೆ ನಾನು ಫ್ಲೇಮ್ ಆಫ್ ಮಾಡ್ಬೋಗ ರೆಡಿ ಆಯ್ತಾನು ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ